Hi, lovers family, guys. Good morning. ಮಾತರೆಗ್ಲಾ ಇಂತ ಬ್ಲಾಗ್ ದಾದ ಪಂಡ ಮರಣಿದ ಬ್ಲಾಗ್ ತೂದು ಪಾರ್ನಿಗಳು. ಸೊ ನಮನಿ ಏತರದ ಸರ್ವಿಸ್ ಪೋಂದಿಲ್ಲ. ಸೊ ಕೊಡ್ಲಾ ಪೋಂದಿಲ್ಲ. ಸಾನ್ವಿನೊಟ್ಟಿಗೆ ಪೋಂದಿಲ್ಲ. ಈ ಸತಿ ಸಾನ್ವಿನ್ ಲೆತ್ತಂ ಪೋಂದಿಲ್ಲ. ಏಪಲ ಬುಡ್ದು ಪೋಂದ. ಬಟ್ ಈ ಸತಿ ಲೆತ್ತಂ ಪೋಂದಿಲ್ಲ. ತು ಕಲೆಗಳ ಕೆಲವು ಗೇಮ್ಸ್ ಮಾತ ಗೊಬ್ಬಾಗವಲು. ಸರಿ ಇನ್ನಿತ ವಿಡಿಯೋ ನಂಜಿ ಸ್ಟಾರ್ಟ್ ಮಾಡ್ಕೊಡ್ದು ನಿಕಲ್ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತೆ ಜರಡ ಸಬ್ಸ್ಕ್ರೈಬ್ ಮಂತಂದ್ರೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನಮ್ಮ ಒಂದು ಹೋಮ್ ಪ್ರಾಡಕ್ಟ್ಸ್ ಆಜಿ ತಿಂಗಳು ಮೆತ್ತು ಕೊರ್ಪಿನ ಸಿರ್ಲಾಕ ಅಂಚನೆ ಒಂಜು ವರ್ಷದ ಮೆತ್ತು ಕೊರ್ಪಿನ ನಟ್ಸ್ ಪ್ರೋಟೀನ್ ಪೌಡರ್ ಅಂಚನೆ ಪೆದ್ಮೆದಿ ಮಾತ ಮರ್ದಲೆಲ್ಲ ನಾವು ಮಲ್ತು ಕೊರ್ಪ ಸೊ ಫ್ರೆಶ್ ಹೋಮ್ ಮೇಡ್ ನಿಕ್ಲೆ ತಿಕ್ಕೊಂದುಂಡು ಸೊ ಈ ಒಂಜಿ ಪ್ರಾಡಕ್ಟ್ ಮಿಸ್ ಮನ್ಪೊಡ್ಚಿ ಬೈ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಗೈಸ್ ಈ ಟೈಮ್ ಅನ್ನೋದು ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮನ್ಪಗತ್ತೆ. ಗೆಸ್ತುಲು ಎಂಗಲ ಸಾನ್ ಬಾಬಾ ಆಲ್ರೆಡಿ ಪಿದ್ದಾಡ್ದು ಅವು ದಾದ ಅನ್ಪುನು ನೆಟ್ಟಿತ್ತಿನ ತುಳಸಿ ಬರ ತಿಂದಾಂಡಿ ಐತೆ ನೀರಂದೆ ಪರಪು ಸನ್ವಿ ಹಾಯ್ ಮನ್ಪ್ಲೆ ಸನ್ವಿ ಹಾಯ್ ಅವಳು ತೂಪನ್ಪ್ಲೆ ಹಾಯ್ ಎಂಗಲ ಸಾನ್ ಬಾಬಾ ಬಾರಿ ಖುಷಿ ಟುಲ್ಲೇರಿ ನೀ ಪೋಪಿನ್ ಬಂದ್ ಅತ್ತೆ ಖುಷಿ ಆತೆ ಪಪ್ಪನ ಮಾತ್ರ ಹಾಕಜಿ ರಾಜರ್ ನಲ್ಲ ಚಾಪರ್ ಅಂದುಲ್ಲೇರ ತುಷಾಲಿ ಇಜ್ಜಪ್ಪ ಆಕ್ಚುಲಿ ಸಾನ್ವಿ ತುಳಸಿಗೆ ತುಷಾಲಿ ಪನ್ಪಿನ್ ತುಳಸಿ ಬನ್ನಿ ತುಷಾಲಿ ಎಂಗ್ಲೇ ಸರಿ ಕಟ್ ಪಂಡ್ರೆ ಬರ್ ಪೂಜಿ ಅತ್ತೆ ತಾನು ಪಪ್ಪಡ ಬೇಗ ಪಿದಡ್ರೆ ಪನ್ನಿ ಅಂಗಿ ಪಾಡ್ಲೆ ಪನ್ನಿ ಪಪ್ಪಡ ಸನ್ನಿ ಬೊರ್ಚೆ ದೆಪ್ಪೊಡೆ ಅಂಗಿ ಪಪ್ಪಡ ಪಾಡ್ರೆ ಅಂಗಿ ಪಪ್ಪ ಪಾಡಲೆ ಅಂಗಿ ಪಾಡ್ಲೆ ರಾಜರ್ ನಮೂಲು ಚಾ ಒಂದುಂಡು ಗೈಸ್ ತಿಳಿ ರಾಜರ್ ನನ್ ಚಾ ಆಯ್ ಕೂಡ್ಲಿ ಸನ್ವಿ ಬತ್ತೀರ್ ಹೋಯ್ತಂಪುವರೆ ಏತ್ ಪೊಡ್ತು ಪಿದಾಡ್ದೇರೆಂಗಲ್ಲ ಸಾನ್ ಬಾಬಾ ಗೊತ್ತುಂಡಿ ರಾಜರಿಗೆ ಪೋಪಿನ ಖುಷಿ ಬಾರಿ ಬೇಗ ಪಿದಾಡ್ದೇರಿನಿ ಶಾನ್ ಬಾಬಾ ಅತ್ತೆ ಸಣ್ಣ ಗೈಸ್ ಫೈನಲಿ ಪಿದಾಡಿಯಾ ರಾಜರ್ಲ ಮಗಲ್ನ ಪೋಯಿರ್ತಿಲ್ಲ ಅವಳು ಪೋಯಿನ ಸೀದಾ ಕುಡ್ಲಾಗ ನಮ್ಮ ಪತ್ತೆ ಇರ್ತವೆ ಕೊಡದಾದ ಹಣ್ಣಿಗ್ಲೆ ಗೈಸಂಗುಲ್ ಬತ್ತಾ ಏತ ಸರ್ವಿಸ್ ಸೆಂಟರ್ ಬತ್ತಾ ನಮ್ಮ ಅದೇ ಸಾನು ಅಂದೆ ಎಂಗಲ ಸಾನ್ ಬಾಬದ ಹೇರ್ ಬ್ಯಾಂಡ್ಲ ತಿರ್ತು ಪೂರ್ಣುಡು ಅಲ್ಪ ರೋಡ್ ಬಂದಾಗ ಒಂಜಿ ಜಂಪ್ ಫುಲ್ ತಿರ್ತಿ ಅದೇ ಪಾಪ ಶೋಕಿತ್ತಂಗೆ ಮಾತ್ರ ಹೇರ್ ಬ್ಯಾಂಡ್ ಅದೇ ರಾಜರು ಉಲೈ ಪೋತಾರೆ ಗೈದು ಅನಂತ ಮುಲ್ಪ ಗಾಡಿ ಕೊಡ್ದು ಸೀದಾ ಒಣಸ ಪೋಪಿನಿ ಸೊ ಪೋಯ್ ಓ ಗಾಡಿ ಕೊಡ್ದು ಬರ್ತಾರ ಗಾಡಿ ಎಲ್ಲ ಉಂಡು ಮೂಲುಂಡು ಕೊರೋಡು ಈಗ ಮಗಲ್ ಒಂಜಿ ಬಲಿಪುನು ಮಾರಿಂದು ಪೂರ ಗಾಡಿ ಅಂದ ವಶೆ ಇದಕ್ಕೆ ಗಾಡಿ ಪೂರ ಬರೊಂದೇ ಪುಣ್ಯಟೆ ಸೊ ಮೇರ್ ಬಲಿಪು ಏರಿ ಮೇರೆ ನಿತ್ಯ ಬಲ್ಪ ಅದ್ ಬೈಯದುಲೆ ಫುಲ್ಲು ಎಕ್ಸಸೈಸ್ ಮನ್ಪಾವೇರ ಮತ್ತೆ ಅದೇ ರಾಜರೇ ಓ ದೂರ ಬೈದಿನ್ ಮಗ ಪೋಂಡೆ ಬಸ್ ಉಂಟು ಯೆಲ್ಲೋ ಕಲರ್ದ ಬಸ್ ಏತ್ ಗಾಡಿ ಉಂಡು ತುಲೆ ಗೈಸ್ ಗಾಡಿ ಮಸ್ತ್ ಉಂಡು ಟ್ವಿಂಕಲ್ ಸ್ಟಾರ್ ಉಂಡು ಗೈಸ್ ಬಸ್ ಸ್ಟಾರ್ ಉಂಡು ಟ್ವಿಂಕಲ್ ಸ್ಟಾರ್ ಉಂಡೆ ಓಲ್ಡ್ ಸ್ಟಾರ್ ಅಂದಲೆ ಬಸ್ ಸ್ಟಾರ್ ಉಂಡು ಸಾನ್ ಬಾಬಾ ಸ್ಟಾರ್ ತುಯರೆಂಗ ಮಾತೆ ಗೈಸ್ ಆಂಡ್ ಕೊರ್ತಪುರ ಆಂಡ್ ಮತ್ತೆ ಸೀದಾ ದೂರ ರಾಜರೇ ನಾನಿದ್ದೆ ದೂರ ಹೋಗಿದ್ದ ಹೋಯ್ತು ಡಿಸೈಡ್ ಆತ ಜನಮ್ಮ ಸೊ ಸೀದಾ ಹೋಯ್ ಒಣಸ್ವ ತಾಂಡ್ ನನಗೆ ಸೀದಾ ಸಿಟಿ ಸೆಂಟರ್ ಹೋಗ್ತೀನಿ ಇಲ್ಲ ಸಾನ್ ಬಾಬಾ ದಾಲ ಒಣಸಿ ಮಲ್ತಿದ್ದೆ ರಾಜರೇ ದಾಲ ಒಣಸಿದ್ದೀನಿ ಕಾಲು ಜ್ಯೂಸಿ ಬರ್ಲಿ ವಾಟರ್ ಮೆಲನ್ ಜ್ಯೂಸ್ ಒಂದು ಬಾರಿ ಕೂಡ ಚುಕ್ಕಿದ್ದೀನಿ ಬೇರಲ್ಲಿ ತುಕ ಎಂಗ್ಲಾಗ ಇತ್ತಾನೆ ಸಾಕಾಣಿ ಎಂಗಲ್ಲ ಸಾನ್ ಬಾಬನ್ ಪಾಪ ಒಂದು ಮತ್ತೆ ಬಾಬಾ ನಂತ ತೂಕ ಸಿಟಿ ಸೆಂಟರ್ ಬಲಿ ಬರಲು ಅಂತ ಅವ್ಳು ಗೊಬ್ಬನ ಬರಪ್ಪು ಅಂತ ಮನ್ಕೊಂಡು ಫುಲ್ ಗೈ ಸ್ವಲ್ಪ ರೈಲ್ ತೋಜೊಂದುಂಡು ಪೋಯ್ ಸಾನ್ವಿನ್ ಫುಲ್ಲಾಗ ತುಲೆ ರೈಲ್ ಉಂಡು ರಾಜರ್ ಸಾಲಿಗಿದ್ದಾಡ್ದಿ ಸಂಗಲ ಸಾಂಬ ಫಸ್ಟ್ ಟೈಮ್
ಬಿಡೊಂದಿಲ್ಲ ಇರ್ತದೆ ಗಾಡಿ. ರೇಲ್ಡ್ ಪೂರ ತಿರುಗದಾಂಡ್ ಅಂಚನೆ ನಮ್ಮ ಸಬ್ಸ್ಕ್ರೈಬರ್ಲ ತಿಕ್ಕಿಯರು ಸಾನ್ ಬಾಬಾ ಬರ್ಪುಜೇರಿಗೆ ಮಿತ್ತು ದಾಯ್ ಬರ್ಪುಜಾರು ಬಾಬಾ ದಾಯ್ ಬರ್ಪುಜಾರು ಕೊಯ್ ಮಿತ್ ಬತ್ತಾಯ್ಗಳು ಕೆಲವು ಟಾಯ್ಸ್ ಗೊಬ್ಬನೊಬ್ಬರು ಸ್ವಲ್ಪ ಕೊಯ್ ನೆಟ್ ಫುಲ್ಲಾಗಣ ಅಂತ ನೆಟ್ ಫುಲ್ವರೆ ಸೋನು ಫುಲ್ವರೆ ಬೈಕ್ ಫುಲ್ವರೆ ಕಾರ್ ಅಡ್ಗುಲ್ಲಡ ಅನ್ನಟ್ಟು ಅದೇ ಬೈಕ್ ಬಿಡ್ಚಿ ಕಾರ್ ಅಲ್ಲಿ ಕೊಂಡು ಊರು ಜೀರ ಕಟ್ಟಿ ಬರ್ತಾನೆ ಗೈಸಂಗಲ ಸಾನ್ ಬಾಬಾ ಕಾರ್ ಅಡ್ಕುಲ್ದೆ ಇರ್ತದೆ ಬೈಕ್ ಆವಂದಾರೆ ಈಗ ಕಾರ್ ಅಡ್ಗುಲ್ಲ ಅದೇ ಅಂಕಲ್ ರಾಜರೇ ಅದೇ ಕೂಚುವಾರತೆ ಸಾನ್ ಬಾಬಾ ಕಾರ್ ಬಿಡ್ಚಿಗೆ ಸೊ ನೆಟ್ಟು ಕುಲ್ಲೋಲ್ಗೆ 5 ನಿಮಿಷ ಕುಲ್ಲುವರ ಗೈಸ್ ಒಂದು ಪುರ ತಿರ್ಗುನ ಬರೀ ಡೇಂಜರ್ ಇಂದ ಆಪುನ ಎಂಕ್ಲೆ ಅದು ರಾಜರಿಗೆ ಮನಸ್ಸಿತ್ತೇನೆ ಅದು ಗುಲ್ಲಾರೆ ತುಲೆ ತೂಪೇರು ಅಂತ ಮಗಲ್ ರೆಡಿ ಉಳ್ಳೋಳು ಮಗಲ್ ತುಲೆ ಆಯ್ತು ಸರಳ 100 ರ್ಯಾಂಡಲ್ಲ 100 ಅಲ್ಲ ಬೋರ್ಡಿಗೆ ಐತೆ ಗೈಸಿಂಗಲ್ಲ ಸಾನ್ ಬಾಬಾಗೆ ನೆಟ್ ಕುಲ್ಲೋಡಿಗೆ ಅಲ್ಲಿ ನೆಟ್ ಜಮ್ ಅನ್ಕೊಡಿಗೆ ಬಟ್ ಒಂದಿತ್ತಾರೆ ಈಗ ಜಮ್ ಅನ್ಪರೆ ಅದೇ ರಾಜರೇ ಆಯ್ತು ಆಪ್ ಜೊತೆ ಅಂದ ಬುಡ್ಚಿ ಗೈಸಿಂಗಲ್ಲ ಕಾಮಿಡಿ ಇತ್ತಿರುತ್ತೆ ರಾಜರ್ ಅಂದು ಮಾರೆ ಅವು ಇಡಿಕ್ಕ ಸತ್ಯ ಆಡುದುಂಡು ಗೊತ್ತುಂಡೆ ಇಡಿಕ್ಕ ಬಂದ ಆ ಪುಗ್ಗದ ಗಾಲಿ ನೀರು ಕುಲ್ಲುಂಡ ಪೊಯ್ ಅವು ಜಾತ್ರೆ ಇಡ್ ಬರ್ಪುನ್ ಸಾನ್ಮಿ ಜಾತ್ರೆ ಇಡ್ ಸಾನ್ ಬಾಬಾ ನಿಲ್ಕುಯರ ಆಯ್ತಲೇಬೋದು ಬಾಬಾ ಆಯ್ತಲೇಬೋದು ನಿಲ್ಕುಯರ ಗೈಸಂಗಲ್ಲ ಸಾನ್ ಬಾಬಾನ ಪ್ಲೇ ಝೋನ್ ಉಂಟು ಸೊ ಐಟ್ ಗೊಬ್ಬ ಹೊಡಿತೆ ಸೊ ರಾಜರ್ ಕಾರ್ಡ್ ಮಲ್ಪರೆ ಪೋಯರು ಕಾರ್ಡ್ಗೆ 500 ರೂಪೀಸ್ಗೆ ಸೊ ಅರ್ಧ ಗಂಟೆ ಗೊಬ್ಬಲಿ ಜೋಗ್ಲಿಗೆ ತೂಂದು ಪರವಲು ಸೊ ಐಟ್ ಗೊಬ್ಬರೆ ಸಾನ್ ಬಾಬಾ ಗೊಬ್ಬ ಹಚ್ಚಿ ಬಂದು ಪಾಪ ಬುಲ್ತಿರಾರು ಸೊ ಕೋಡ್ ಕಾರ್ಡ್ ನೋಡುತ್ತೆ ಗೈಸ್ ಫೈನಲಿ ರಾಜರ್ ಕಂತೇರು ಕಾರ್ಡ್ ಅಲ್ಲೇ ಕಾರ್ಡ್ ಸೊ ಸಾನಿನಿತ್ತು ಅರ್ಧ ಗಂಟೆ ಗೊಬ್ಬ ಹೊಡ್ ನಮ್ಮ ಆಯ್ತಲ್ಲ ಚೆನ್ನಾಗ ಸರಿ ಬಾಲ್ ತಡಿ ಪಾಪರ ಗಪ್ಲೆ ಸುಲೇ ಪಲ್ಯಗಳು ಬಂದಿನ ಪ್ರಜ್ಞನ ತಿರ್ಗೊಂದು ಈ ಸರ್ತಿ ಕುದೊಂದ ಅಟ್ಟ ಬೈದು ರಾಜನ ಅಟ್ಟ ಬೈದು ಕುಲ್ದೇ ಇರುತ್ತೆ ಸಾನು ಜಾಡ್ದು ಬುಡ್ದು ಅಂದು ಮಾರಿ ಜನ ಇದ್ದೈತಿ ದರ್ಪು ಇದ್ದರ್ಪು ಬರಂದು ಬಾಬಾ ಏತೆ ಆತೆ 100 ನಂಬರ್
ಮಲಬಾರ್ ದಾರ್ತುಕೊಂಡು ಒಂದು ಕೋತು ತುಂಡನ್ನು ದರ್ಪುಲೆ ಬೋಲೆ ಸಾನ್ ದರ್ಪುಲೆ ಎಬ್ಬಿ ಮಿತ್ತು ನಂಬರ್ ಊರ್ನಲ್ಲ 280 ಹಾಕದಿನಿ 280 ಆನೆ ಹಾಕಿ ನಾನು ಆ ಸುಚ್ಚಿ ಸತ್ಯ ಭಯಂಕರ ಮಾರ ಅವ್ರು ತೂಲೆ ಸರಿ ಗೊಂಬೆ ಓಂಡು ಅವು ಕ್ಯಾಚಿಂದ ಹಚ್ಚಲ ಬಿಟ್ಟು ಪತ್ತು ಹಚ್ಚಿ ನಾನು ಬೈ ಜಾತ್ ಜಾತ್ ಜಿ ಶಾನು ₹5 ಚಾಕ್ಲೇಟ್ ಆಯ್ತಾ ಕುಡ್ಲಾಪುರ ಪೋದ್ ಬತ್ತ ಎಂಗಲ್ನ ಸಾನ್ ಬಾಬಾ ಪೋದ್ ಬತ್ತದ ನಿದ್ರೆ ಪುರ ಮಲ್ತದ ಗಟ್ಟಿಡಿ ಇತ್ತೆ ತುಲೆ ಆರ್ನ ಒಂಜಿ ದಾದನ್ ಪೇರು ಬೇಲೆನ್ ಸ್ಟಾರ್ಟ್ ಮಂದಿರ್ ಸಾನಿ ದಾದೆ ಮಂತೊಂದುಲ್ಲ ಅರಿರೊಂದು ಕಲ್ಲು ದೀಪಿನೇ ಏನಕ್ಕೆ ತುಲೆ ಒಂಜಿ ಕೋಲ್ ದೀತೇರು ಆಯ್ಕೆ ಕೂಡ ಆಕಿ ನಮ್ಮ ಒಡಿಲುಂಡು ತುಲೆ ಅವೆನ್ ಲಾಯಕ್ ಮಂತದ ಮೂಲು ಸಟ್ ಮಂತದಿ ಒಂದು ಟೂಟುವೆ ಅಂದೆ ಪಿರೋ ದೀಪಿನ ಕೂಡ ಅಂದಿಲಿ ಇರಾಗ ಯಾರೊಂದು ಕಾಂಟ್ರಾಕ್ಟ್ ಕೊಡ್ತೀನಿ ಯಾರು ಏರ್ ಕಾಂಟ್ರಾಕ್ಟ್ ಕೊಡ್ತೀನಿ ಇರಾಗೆ ಏರ್ ಕೊಡ್ತೀನಿ ಕಾಂಟ್ರಾಕ್ಟ್ ಏರ್ ಕೊಡ್ತೀನಿ ಇರಾಗ ಬನ್ನಿ ಸನ್ನಿ ಇರ್ ಮಾಲ್ಡ್ ಗೊಬ್ಬಿಯಾರಾ ಎಂಚ ಗೊಬ್ಬಿ ನೀರು ಎಂಚ ಜಮ್ ಅಂತೀನಿ ಬೋಲ್ಡ್ ಮತ ಒಬ್ಬ ಅಂಚ ಜಮ್ ಅಂತೀನಿ ಜಾರಿನೇ ಎಂಚ ಜಾರಿನಿ ಸಿಂಹ ಜಾರಿಯಾರೆ ಖುಷಿ ಅಂಡೆ ಏತ್ ಖುಷಿ ಅಂಡು ರಡ್ಡೆ ರಡ್ಡೆ ಆಯ್ನಾ